ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಕೋಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಾಡ್ತಂದಿಲ್ಲ. ಕೋಡದ ಏರ್ಲ ವೀಡಿಯೋ ತೂರಿತಿದ್ದಾರೆ ನಾ ಇನ್ನ ವೀಡಿಯೋ ತೂಲೆ ನಿಕೋಲು ಕೋಡದ ವೀಡಿಯೋಲ ಮಸ್ತ್ ಎಡ್ಡೆ ಉಂಡು ಬೊಕ್ಕದಾದ ಪಂಡ ಇನ್ನಿತ ವೀಡಿಯೋ ಜೋಕುಲು ಮಸ್ತ್ ಮಸ್ತ್ ಮಾತ್ರ ಮಲ್ತಿದ್ದೇವೆ, ಮಸ್ತ್ ಎಂಜಾಯ್ ಮಾಡ್ತಿದ್ದಾರೆ. ಐದೊಟ್ಟಿಗೆ ಫುಲ್ ಎಂಜಾಯ್ ಮಾಡ್ತಿದ್ದಾರೆ. ನಿಖಿಲೇದು ಈ ವಿಡಿಯೋ ಇಂತೆಲ್ಲ ಬೋರ್ ಆವಂದೆ ಅಂದ್ ಎನ್ನುವೇನು ಕೂಲೆ ಸುರುಕು ಬೊಕ್ಕ ನಿಮಗೆ ಕಮೆಂಟ್ ಮಾಡ್ತ ಪಲ್ಲೆ ಇಂಕ್ कौन सा कलर है? अंची बोल अंची मंदिर टची अपुडे लीजी पेजर कना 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 ले पोदो अप्पू कना कना ले दाला पंजे ಜೋಕುಲು ಮಾತ್ರ ಮಸ್ತ್ ಎಂಜಾಯ್ ಮಲ್ತೊಂದುಲ್ಲೇರು. ಜೋಕುಲೆಗಂತ ನೀರು ಗೊಬ್ಬರ ಆಸೆ ಎತ್ತನೆ ಇಕ್ಕಿಲ್ಲ ಒಂದು ಹೋಲಿ ಲೆಡ್ ಆ್ಯಂಡ್ ನೀರೆಡು ಕಲ್ಲರ್ಡು ಪೂರ ಮುಖಲೆ ನನ್ನ ಮೀಪನಗನೆ ಗೊತ್ತಾವು ಏತ ಕಲ್ಲರ್ಡು ಮುರ್ಕುದೇರು ಬಂದು ಬೊಕ್ಕ ಪಂಡ ಜಿಯನ್ನ ಪೊಪ್ಪಗೊಂದು ಕೆಲಸನೇ ಕೊಡ್ತೇರು ಮುಖ 3 ಜನ ಸೇರ್ದು ಕಲ್ಲರ್ ಏನ ಪುಗ್ಗ ಮಲ್ತದು ಪಂಡ ತೊಟ್ಟೆಡು ಪುಗ್ಗ ಮಲ್ತದು ಜಿಂಜಾದು ದಕ್ಕಾರ ಬೊಕ್ಕ ಪುಗ್ಗ ಕಾಣತಿತ್ತೇರು ಜಿಯನ್ನ ಪೊಪ್ಪ ಅಂಚ ಇಟ್ಲ ಜಿಂಜಾದು ಒರಿಯ ಗೊರಿ ದಕ್ಕಾರ ಪಂಡ ಕಲ್ಲರ್ದನೆ ಪರ್ಬಾತೆ ಹೋಲಿ ಪಂಡ ಕಲ್ಲರ್ ಪೂರ ದಕ್ಕುನಾನೆ ಅಂಚ ಹೋಲಿ ಗೊಬ್ಬರ ಇಂಕುಲು ಈ ಸೈಡ್ ತೂವಲಿ ಜೋಕುಲಿಗಂತೂ ಮಸ್ತ್ ಖುಷಿ ಅವನುಂಡು ನಾನು ಬರೀತಲ್ಲ ನಿಮಗೆ ಬೈದಂತೀನಿ ಇಂಕಲು ಮಿತ್ತುಡು ಗೊಬ್ಬಿಜ ದಾದ ಪಂಡ ಅಲ್ಪ ಜೋಕುಲಿ ಗೋಡೆ ಪೂರ ರಟ್ಟಾಗತ್ತೆ ಅದಕ್ಕೋಸ್ಕರ ಕಿತ್ತಾನ ಮೂಲು ಓಪನ್ ಗ್ರೌಂಡ್ದಲ್ಲೇ ಕೊಂಡು ಟೆನ್ಷನ್ ಇಚ್ಚು ಆಂಡ ಅಲ್ಲ ಆಂಡ ಕಾರ್ ಹಚ್ಚ ರೆಡ್ಡ ಜಾಗಡಿಗೆ ಎಂಕ್ಲು ಗೋಲಿ ಗೊಬ್ಬಾರ ಒಂದು ಇಲ್ಲೇ ಗ್ರೌಂಡ್ದಲ್ಲಿ ಅಡೆಲ್ಲ ತೊಂದಿದ್ದೇನೆ ಕೋಳದ ವೀಡಿಯೋದಲ್ಲಿ ಪಂಚಾನೆ ಇಲ್ಲಾಡು ಗೊಬ್ಬದಲ್ಲಿ ಅಲ್ಲಿ ಇಲ್ಲಾರ್ದ ಗೊಬ್ಬ ಇಜ ಪಂಡ ನಿಖಲೆ ಗೊತ್ತಿತ್ತು ಇಲ್ಲದ ರಾತ್ರಿ ಜಾಗ ಇತ್ತು ಒಂದು ಇಟ್ಕೊಂಡು ಕಲ್ಲರ್ ಪುರ ಜೋಕ್ಲೆ ಗೊತ್ತಿತ್ತು ತರ ರಟ್ಟವ ನಮ್ಮರ್ದ ಹತ್ರ ಬೇತಾಕ್ಲೆ ಬಂಗಾರ ಬಲ್ಲಿ ದಾದ ಪಂಡ ಕಲ್ಲರ್ ಪುರ ಪತ್ತದು ಅಕ್ಕ ಪಂಡ ಎಡ್ಡೆ ಹಬ್ಬ ಜೊತೆ ಹೋಲಿ ಪಂಡ ಕಲ್ಲರ್ದನೆ ಪರ್ದ ಅಂಡ ನಮ್ಮರ್ದ ಬೇತಾಕ್ಲೆ ಬಂಗಾರ ಬಲ್ಲಿ ಬಂದು ಇಂಕು ಜೋಕ್ನೆ ಇಲ್ಲಿತ್ತು ಒಂದು ಮೈದಾನ ಬೈದೇನು ದೇ ಪಂಡ ಅಕ್ಲೆಗೆಲ್ಲ ಖುಷಿ ಆಪಂಡು ಗೊಬ್ಬಿಲೆಕ ಅಕಲೆಲ್ಲ ಒಂದು ಎಂಜಾಯ್ ಮಾಡ್ಲಿಕ್ಕೆ ಹಾಕೊಂಡು ಒಂದು ಗ್ರೌಂಡ್ ಲಂಚಿನಿ ಎಲ್ಲಿ ಮಸ್ತ್ ಮಲ್ಲದ ಅಲ್ಲಿಜ್ಜಿ ಬೊಕ್ಕ ಗುರ್ತ ಪೂರ ಉಂಡು ಆಂಡ ಅಕಲೆ ಎಂಕು ಜೋಕ್ನೆ ಮುಳ್ಳೆ ತಂಬತ್ತದು ಇತ್ತು ಗೊಬ್ಬ ಅಂಡಲ್ಲ ದಾಲ ಪಂಜಿಟ್ಟಿದ್ದೇರು ಆಂಡ ಎಂಕು ಕೋನ ಗಂಚೇನೆ ಇಂಕುಲು ಖಾಲಿ ಅಲ್ಪ ಕಲ್ಲರ್ ಒಂದು ಬೂಟಿತ್ತು ಮತ್ತಂದ್ರೆ ಪ್ಲಾಸ್ಟಿಕ್ ಆವಡ್ ಜೋಕುಲು ಏನಲ್ಲ ಗೊಬ್ಬುನ ಇತ್ತ ಇನ್ನಲ್ಲ ಇತ್ತಂಡ ಇಂಕ್ಲೇನು ಊಲ ಬುರ್ದು ಪೋತು ಜಲ್ಪ ಪೂರ ಕಜಾವ್ ಪೂರ ಇಂಕ್ಲು ಇಲ್ಲಾಗ ಪತ್ತೊಂಪೋದು ದಕ್ಕರ ಪತ್ತೊಂಪೋತುನು ದೇಪನ ನಮ್ಮ ಒಲ್ಪಲಾತೆ ಪೋಂಡ ನಮ್ಮರ್ದೇರೆಗ್ಲ ತೊಂದರೆ ಆರ ಬಲ್ಲಿಂದು ನಮಗೆ ಈತ್ ಪೊರ್ತು ಜೋಕ್ಲೇನು ಗೊಬ್ಬರ ಬಿಡ್ತಿರತ್ತೆ ಇದಕ್ಕೋಸ್ಕರ ನಮ್ಮ ಮಕ್ಳಿಗೆಲ್ಲ ಥ್ಯಾಂಕ್ ಯು ಪನ್ನೋಡು ಬೊಕ್ಕ ನೆಕ್ಸ್ಟ್ ಆಕಲು ಪಂಡಲ ಬಲ್ಲಿ ನರಕ ಕಟ್ಟಿದ ಪೋತೇರು ಪೂರ ಪಂದು ಅಂಚಾದು ಇತ್ತಿನ ಪೂರ ಕಜಾವನು ಜೀವನ ಪೊಪ್ಪ ಪೂರ ಅಲ್ಪದ ಒಂಜಿಲದ ಅಲ ಜೀವಂದೆ ಪತ್ತೊಂಬೈದೇರಿ ಇಲ್ಲಾಗೆ हैप्पी होली ಜಿಯನ್ನ ಪಪ್ಪಗೊಂದು ಕೆಲಸ ಕೊಡ್ತು ಬಿಡ್ತೀರು ಜೋಕುಲು ಮಾತ್ರ ಅಣ್ಣಗೊಂದು ಕೆಲಸ ಕೊಡ್ತು ಬಿಡ್ತೀರು ಅಣ್ಣ ನೀರು ಕನತ ಒಯ್ತಾರ ಜಿಯನ್ನ ಪಪ್ಪ ಜಿಂಜಾದು ಕೊರ್ರ ಪ್ರಿಯಕ್ಕ ತೊಟ್ಟೆ ಬತ್ತೊಂದು ಅಂತಾರ ವಿಡಿಯೋ ಅಲ್ಪಾರ ಕುಲಿ ಜೋಕು
ಅನ್ನ ಚಲಿ ಅವನುಂಡಿಗೆ ಇಂಗ್ಲೀಷ್ ಏಕೆ ಅವನುಂಡು ನಾನು ಚನ್ನಿ ಮಾಡ್ತು ಬಿಡಿಯರು ಮಾತ್ರ ಬೇರೆ ಚನ್ನಿ ಮಾಡ್ತಿದ್ದೀಯ ಚಿನ್ನಿ ಮಾಡ್ತಲೆ ಅಲ್ಲ ಶೋಕ್ ಮಾಡ್ತೀಯ ಚಿಕ್ಕ ಪಾಡಿ ಪಾಡಿ ಪಾಡ್ಕ ಎಂಕ್ಲೆ ಕಂಡ ರಗಲೆಜ್ಜಿ ಪೊನ್ನೆ ಚಪ್ಪಲ್ ಅಲ್ಲ ಚಿಕನ್ ఆయన పతొండారా తైర ఆయన పతొండారా ఇది తైకి తొలపైని ఓడప్ప ಹೋಗೋಡು ಬಾಬುನ मेरे नीर बता मतलब रट्टाइनी ये रप्पो नीर रट्टाइनी अपन याव नीर ला कलर लास्ट को कुछ होकना नीर याव दीगना अंगी अड्ड पंड कलर नीर ಕಲರ್ ಪೂರ ಪಾಡ್ದು ಬಿಡು ಇಟ್ಟು ತುಕ ಏರ್ನ ಅಂಗಡಿ ಹೆಚ್ಚ ಕಲರ್ ತಗೊಂಡು ಪತ್ತಲೆ ನೀ ಅನ್ನ ಜಿ ಅನ್ನ ನಂದು ಏರ್ನ ಅಂಗಿಡ್ ತುಕ ಜಾಸ್ತಿ ಮೋನೆಗಲ ಲಡೆ ಮಲ್ತನ್ರ ಅಲ್ಲಿ ಅಂಗಿಗಲ ಅಂಗಿಗೆ ಅವು ಏನು ಒಕ್ಕಳು ಮೆಗ್ಗಿ ಒಲೆ ಒಟ್ಟಿಗೆ
ಕನ್ನದಿನ ಕಲ್ಲರ್ ಪೂರ ಖಾಲಿ ಆಂಡೆ ನಮ್ಮ ಮುಂಕೂಡ್ಲ ಕೂತು ಕಲ್ಲರ್ ಪೂರ ಖಾಲಿ ಆಂಡೆ ಮತ್ತೆ ನೀರಿಡು ಕೊಟ್ಟು ಬಂದಿದ್ದೆ ಆಯ್ ಖಾಲಿ ಮಲ್ತು ಬುಡು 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 ಈ ಬುಡು ನೀನು ಬಿಡು